ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚೆಲ್ಲರೂ ಸೌಖ್ಯಲ್ಲರತ್ತೆ ಇನಿ ಅದೊಂದು ಇಡೀ ಮಿನಿ ಬ್ಲಾಗ್ ಪಾಡೋದಲ್ಲ ಎರಡೆಲ್ಲ ಫಸ್ಟ್ ಟೈಮ್ ನಾವು ವೀಡಿಯೋಸ್ ತೊಗೊಂಡಿರ್ತಾರೆ. ಪ್ಲೀಸ್ ಫಸ್ಟ್ ಸಬ್ಸ್ಕ್ರೈಬರ್ ಅಲ್ಲೇ ಬೊಕ್ಕ ಇಲ್ಲಿಗೆ ಈ ವ್ಲಾಗ್ ಇಷ್ಟ ಆದಿತ್ತು ಒಂದು ಲೈಕ್ ಬರಲಿ, ಶೇರ್ ಮಾಡ್ಕೊಳ್ಳಿ. ಓಕೆ ಬಲೆ ಸ್ಟಾರ್ಟ್ ಮಾಡ್ಬೋಗ. ಹಬ್ಬ ಪುಳಿಯ ಕಾಂಡೆ ಬೇಗ ಲಕ್ಕದೆ 25 ಲಕ್ಕದು ಪುದ್ಯಾಯ ಬತ್ತೆ ಪುದ್ಯಾಯ ಬಂದಾಗ ಚಂದ್ರಿ ಬಾರಿ ತೊಂದುಲ್ಲೇರು ಬಾನೊಡ್ಕುಲು ಒಂದು ಎಂಕಿಲಕ್ಕ ಒಂದು ಕಣ್ಣು ಬಿಡ್ದು ಚಂದ್ರಂತ ಬೇರೆ ಆಯ್ಜಿ ಅಂಚ 24 ಗಂಟೆ ನಾನು ಒಂಚೂರು ಇಂಚಿ ಬರ್ಕ ಮತ್ತೆ ಫ್ಲೈಟ್ ಬರ್ಪುನು ಅಂತ ಕೊಡ್ತದು 5:45 ಅಂಚ ತುಳಿ ಚಂದ್ರಿ ತುಳಿ ಕತ್ತಲೆಂಡು ಇಂಚು ಕತ್ತಲೆ ಭಯಂಕರ ಕತ್ತಲೆ ಉಂಡು ತುಳಿ ಇವತ್ತು ಕತ್ತಲಿದ್ದು ಬರ್ಪುಂಡು ತುಳಿ ಒಂದು ಕೊಡ್ತಾವನಾಗ ಒಂಥರ ಎಷ್ಟು ಮಲ್ಪುಗ ಓಕೆ ಕೊದ್ದಿಯೊಂದು ದೀತತೆ ಪಾಲಕ್ ರೈಸ್ ಮಲ್ಪರೆ ಸೋನ ಮಸೂರಿ ಅರಿದ ಒಂಜಿ ಗ್ಲಾಸ್ ಶೋಕು ಕ್ಲೀನ್ ಮಲ್ತು ದೀತೆ ಸೋನ ಮಸೂರಿ ಇತ್ತ ಪಾಲಕ್ಕನು ಪೂರೇನು ಮಿಕ್ಸಿಡ್ ಪಾಡ್ದು ಮಸಾಲೆನ ಕುಕ್ಕರ್ಡ್ ಬೇರೆ ದೀತೆ ಎಣ್ಣೆ ಬೇರೆ ನೆಯ್ ಪಾಡ್ದು ನನ್ನತ್ತೆ ಅರಿ ಪಾಡು ಅರಿ ಪಾಡ್ದು ವೆಯ್ಟ್ ಓಕೆ ನೀರ್ದ ಹೊಸೆ ಫೋನ್ ಬತ್ತಂಡು ನಾನು ಅನೇಕ ಅರಿ ಪಾಡ್ಗಣವ ಪೊರ್ತಾಂಡು ಪರಿಮಳ ಗಮ್ಮ ಬರೊಂದುಂಡು ಗಮ್ ಅಂದು ವಾವ್ ನಮಗೆ ಕಾತೋಂದುಲ್ಲೆ ಮಲ್ಲ ಯಾಪ ಪಾಲಕ್ ರೈಸ್ ಹಾಪುಂಡು ಪಂಡದು ತೂಕ ಅರಿ ಪಾಡ್ದು ರೆಡಿ ಆಂಡು ಕುಕ್ಕರ್ಗೆ ಪಾಡ್ದು ದೀಪೇನು ಪಾಲಕ್ ರೈಸ್ ರೆಡಿ ಆಂಡು ಟೇಸ್ಟ್ ಮಲ್ಪುಂಡು ಟೈಮ್ ನೋಡ್ತೀನಿ ಮಾತ್ರ ಬಾಕಿಲ್ಲ ಜೀರಿಗೆ ಕಷಾಯ ಓಕೆ ಏನಿತ್ತು ಟೇಸ್ಟ್ ಮಲ್ಪುವೆ ಭಾರಿ ಕಲರ್ ಖಾಲಿ ಆತುಂಡು ಲಾಸ್ಟ್ ತಿಂತೇನಕ ವಾವ್ ಸೂಪರ್ ಅದೇ ನಮಗೆ ಸಾಧಾರಣ ಅವಳ ಬಾರಿ ಬೊಕ್ಕಲ ಓದಿ ಅಪ್ಪಲ ಬಂದು ಪಂಡದು ಬಿಸಿಲಿಗೆ ಎಣ್ಣೆ ಪಾಡ್ದು ಜೀರಿಗೆ ಶುಂಠಿ ಬೇರೆ ಸೊಪ್ಪು ಮರವೈತುಳ್ಳಿ ಮಲ್ಲ ನೀರುಳ್ಳಿ ಟೊಮೊಟೊ ಅರೆಪುನು ಪಾಡ್ದ ಅರೆಪು ಪಾಡ್ದು ಅರೆಪು ಬೇಯಡು ಫಸ್ಟಿಗೆ ಸೋಕುದು ಅರೆಪು ಬೇಯ್ದು ಕೊತ್ತಿ ಬಕ್ಕ ಮರವೈನು ಪಾಡ್ದ ಒಂಚೂರು ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಸಮ ಕೊಚ್ಚೇಡು ಫಸ್ಟ್ ಉಪ್ಪು ಬಕ್ಕ ಬಡ್ದೆ ಸಾಮ ಕೊಚ್ಚೇಡು ಅದು ಉಪ್ಪು ಪಡ್ಕ ಉಪ್ಪು ಏನಾಗಲಿ ಖುಷಿಯಾಗಲಿ ಡಬಕ್ ಬಿಸಿಲು ಒಟ್ಟ ಅಂದ್ಬಿಟ್ಟು ಅರಿಪು ಬಾರಿ ಪರಿಮಳ ಪರಿಮಳ ಒಂದೊಂದು ಅರಿಪು ಎಲ್ಲರಿದ್ದೀನಿ ನೇಚತ್ತಂದು ಮರವೈದಂಡು ಭಾರಿ ಇಷ್ಟ ಗೊತ್ತುಂಡು ಮರವೈನ ಫೇವ್ರೇಟ್ ಜಂಜಿ ಮರವೈದ್ರ ತಿಳಿ ಮುಳ್ಳೊಂದು ಮರವೈ ಭಾರಿ ಪರಿಮಳ ಬರ್ಪುಂಡು ಬಿಸಿಲಿಡು ಸೂಪರ್ ಉಂಡು ಪರಿಮಳ ಬಿಸಿಲಿಡು ತುಳಿ ಮರವೈ ಬೇಕಿದ್ದಿಲ್ಲ ಒಂದು ರಡ್ಡಿ ಇತ್ತೆ ಬೆಗರ್ದು ಸುಂಟ ಬೆಚ್ಚದು ಅಡಿಪಿಲ್ಲಡಿ ಕೊಂಚ ಪಚ್ಚ ಹಿಂಗಾಯಿ ತಿನ್ಕ ಹೆಂಗೆ ಬೆಗರ್ದಿಂತು ಬರ ಹಿಂದೆ ತುಳ್ಳೆ ಬೆಗರ್ದಿ ಹರಿಯೊಂದು ಬೆಗರು ಬಚ್ಚಂಗಾಯಿ ತಿಂದು ಒಂಚೂರು ತಂಪು ಮಲ್ಪುಗ ಅಂತ ಬಚ್ಚಂಗಾಯಿ ತಿಂದರೆ ಸುಳ್ಳಿ ಬರಹುಡು ಸೈಪುಂಡು ಬಡವ ಒಂದೊಂದು ಮರವೈತು ದಾಲ ಬಂದು ಪುಚ್ಚದ ಕಿನ್ನಿದುಳ್ಳೆ ಚೋಕುಡು ಜೈದುಂಡು ಗೊಬ್ಬು ಬಚ್ಚಿದು ಬಂದಕ್ಕೆ ಸೋಪು ಜೈದುಂಟುಲೆ ವಾ ಈ ತಪ್ಪೆ ಬರ್ಪಲ್ಲ ನಂಜೇಲು ಬತ್ತಲೆ ಅಲ್ವಜ್ಜಿ ನಂಜೇಲು ಆಯ್ತು ತಿನ್ನಿದ ಬರ್ತಾರೆ ಇಲ್ಲಿ ಅಲ್ಲಿಗೆ ಆಲ್ರೆಡಿ ಗೊತ್ತಿಲ್ಲ ತುಳಿ ಜೈದಿನ ಪೆಟ್ಟು
ರೆಡ್ ಅಣ್ಣಸ್ ಮಲ್ಪಕನ್ನಮ್ಮ ಮರುವೈದ ಸುಕ್ಕ ರೆಡಿ ಆತನತ್ತ ಮರುವೈದ ಸುಕ್ಕಲ್ಲ ತವುತ್ತದ ಕೊತ್ತೇಲಿ ನುಪ್ಪು ಅದನ್ನು ಉಪ್ಪು ಜಾಸ್ತಿ ಹೊಡೊಂದೆ ಮರುವೈದು ഇതിൻ്റെ ഈ തുണിപ്പിച്ച് എണ്ണ വെച്ച് ബട്ടൺ നിൽക്കുണുപ്പ് കാടുതല് ಅನ್ನೋದು ಹಾಗೆ ರೆಡ್ ಉಣ್ಕ ಸಾಕು ಸಾಕಾದು ಕೊಂಡು ಮರುವಾಯ್ತುಲ್ಲಿ ಅರೆಪ್ಪು ಭಾರಿ ಪರಿಮಳ ಬೆಚ್ಚಡು ನಾಳೆ ಪುದು ಗೊತ್ತಿತ್ತೆನ್ನ ಬೆಚ್ಚ ಬೆಚ್ಚ ಉಂಡು ಬೆಚ್ಚ ಮರುವಾಯ್ತು ಮಾಸ ಬರಿ ನಿಕ್ಕರು ಮಳ್ಳ ಮಳ್ಳ ಉಂಟವು ರೆಡ್ ನೊಪ್ಪು ಉಂಡು ತೂಕ ಅರೆ ಪೆಂಚಾತನೊಂದು ಗೊತ್ತಾಪನು ತೌತದ ತುಂಡು ಸ್ಮೂತ್ ಅದು ಬಾರಿ ಸಿಕ್ಕೊಂಡು ಮರುವಾಯಿ ನಂಜಿ ಚೂ ತಿಂದು ತುಕ್ಕ ಖಾರ ಮಂಚೂರು ಮರುವಾಯ್ದ ಕಜಗು ಸೂಪರ್ ಟೇಸ್ಟಿ ಟೇಸ್ಟಿ ಬಾರಿ ಯೋಗುಂಡು ಈ ಮರುವಾಯಿ ತಿಂತಾನ ಅತ್ತಿ ಎಂಕ ಮೀನು ಮಾಡಿಟ್ಟು ಕೊಡ್ಪಾನ ಏತು ಕೊಡ್ತು ಕಾಪನ್ಯಾನ ಬರ್ಪನೆ ಜಾ ಪೋಪಿನಂಚಿ ಮುಂತು ಮಾರೈದೆಯಿಂದ ಬಲ ಮೀನು ಮಲ್ಪು ಕೊಂಚ ಮೀನು ಪಾರ್ದು ಮೀನು ಮಲ್ತುದು ಕ್ಲೀನ್ ಮಲ್ತುದು ಫ್ರಿಜ್ ರೀಪಿ ನಾನು ಒಂದು ಎಲ್ಲ ಮಲ್ಪು ದೇವ್ ನಾನು ಮೀನು ತುಳ್ಳೆ ಕಣ್ಣೆ ಕಣ್ಣು ಪಾಪ ಮುಚ್ಚಿದಿಜ್ಜಿ ಇದೆಲ್ಲ ಪಾತು ದೀಪೇರು ಇದು ಎಂಚ ಮಲ್ಪು ಗೊತ್ತು ಎಂಚತ್ತಂಡೆ ಈ ವ್ಲಾಗ್ ನಿಕ್ಲಿಕ್ಕೆ ಇಷ್ಟ ಅಂಡೆ ಓಕೆ ನಿಕ್ಲಿಕ್ಕೆ ಇಷ್ಟ ಆದಿತ್ತಂಡ ಇಂಚಿನ ಮೋಕೆ ಮಲ್ತೊಂದು ಪ್ಲೇ ಓಕೆ ಟಾಟಾ ಎಲ್ಲದೆಲ್ಲ ತಿಕ್ಕ ಟಾಟಾ ಬೈ ಬೈ